ಇತ್ತೊಂಜಿ gift unboxing the video ಮನ್ಪುಗ ಬಂದು ಕುಲ್ಲಿಯಾನ ಸಾನ್ವಿಗ್ ಆಕ್ಚುಲಿ ಎಂಕುಲು ಬರ್ಡೇ ಬಂದು ಹಾ ಕಾಜಿ ಆಕ್ಚುಲಿ ಬರ್ಡೇ ಬಂದು ಎರೆಲ್ಲ ಇನ್ವೈಟ್ ಮಂತಿತ್ತಿಜ ಒಂಜಿ ಲೆಕ್ಕದ ಜನಕ್ಲೇನ ವಿಷಯ ಪಂದಿತ್ತ ಆತೆ ಬರ್ಡೇ ಅಂತ ಬಂದು ಸೊ ಬೊಕ್ಕ ಫ್ಯಾಮಿಲಿ ದಕ್ಲೆ ಬುಡ್ದು ಬೇತೆರೆಗ್ಲ ಗೊತ್ತಿಜ್ಜಾಂಡ್ ಸೊ ಏರ್ಲ ಬೇಜಾರ್ ಮನ್ಪುಡ್ಚಿ ಬರ್ತ್ಡೇ ಬರ್ತ್ಡೇ ಪಂತಜ ಪಂದ್ ಸೊ ಮಸ್ತ್ ಜನ ಪಂದೆ ಪಂಡೇರು ಬರ್ತ್ಡೇ ಅಂದ್ ದಾಯ ಪಂಡಿಜಾರ್ ಅಂದ್ ಬಂದು ಸೊ ಏರ್ಲ ಬೇಜಾರ್ ಅನ್ಪುಚಿ ಎಂಕುಲು ಪೂಜೆಗೆ ಇನ್ವೈಟ್ ಮಂದಿನಿ ಅಂಚ ತೂಕ ಇತ್ತ ಬೈದನಿ ಗಿಫ್ಟ್ಸ್ ಪೂರ ಸಾನ್ವಿಗ್ ಸೊ ಆ ಗಿಫ್ಟ್ಸ್ ಪೂರ ದಾದ ಬೈದನಿ ಪಂದೆ ಆನಿತೆ ನಿಕ್ಲೆಗ್ ತೋಚ್ಪಾವೆ. ಸಾನ್ವಿ ಆಲ್ರೆಡಿ ಅಲ್ಲ ಟೀಚರ್ಸ್ ನಕಲು ಕ್ಲಿಪ್ ಅಂಚನೆ ಈ ಕಂಟಿ ಮಾತ ಕೊಡ್ತೇರ್ತುಲೆ ಬೊಕ್ಕ ರಬ್ಬರ್ ಬ್ಯಾಂಡ್ ಅಂಚನೆ ಉಂಡತೆ ಓಕೆ ಒಂದು ಜುಟ್ಟು ಬರ ದೀಪಿನ ಕೊಡ್ತೀರಿ ಬಟ್ ಎಂಗಲ ಸಾನ್ ಬಾಬಾ ಗಿತ್ತೆ ಜುಟ್ಟು ಇಜ್ಜಿ ಸೊ ಕುಜಲ್ಲಿ ಜಂಗ್ಲು ಕಟ್ ಮಾಡ್ಬೋತೆ ಟೂಕಶ್ ಕೊಡ್ತೀರಿ ಟೂಕಶ್ ನೈಲ್ ಪಾಲಿಶ್ ಕೊಡ್ತೀರಿ ಪಾಡ್ರೆಗ್ ಬೊಕ್ಕ ಒಂಜಿ ಹೇರ್ ಬ್ಯಾಂಡ್ ಕೊಡ್ತೀರಿ so flower the hair band ಕೊಡ್ತೀರಿ ಅಂಚೆನೆ ಈ ಒಂಜಿ ಕಾಜಿ ಕೊಡ್ತೀರಿ ಅಂತ ನಿಕ್ಲೆ ಝೂಮ್ ತೋಚ್ಪಾವೆ ಅವು ಪೂರ ದಾದ ಪೂರ ಐಟಮ್ ಉಂಡು ಬಂದ ಅಂಚೆನೆ ಮಸ್ತ್ ಚಾಕ್ಲೇಟ್ಸ್ ಬೈದಂಡ್ ಸಾನ್ವಿನ ಸಾನ್ವಿನ ಕೂಸಿನ ಮನೆತ ಜೋಕುಲ್ ಪೂರ ಮಸ್ತ್ ಚಾಕ್ಲೇಟ್ಸ್ ಕಂದೇರಿ ಸೊ ಹೈಟ್ ಅರ್ಧ ಬಾಸಿ ಎಂಕುಲಿ ತಿಂದು ಖಾಲಿ ಮಂದ ಸಾನ್ವಿಗ್ ಜಾಸ್ತಿ ಕೊಡ್ತುಜ ಅದಿಜಾನು ಒಂದೊಂಜಿ ಕ್ಲಿಪ್ ಎನ್ನ ಉಡುಪಿದ ಮಾಮಿ ಕೊಡ್ತೀನಿ ಬಾರಿ ಶೋಕ್ ಉಂಡೊಂದುಲ ಸೊ ಆ ಡ್ರೆಸ್ ಬೊಕ್ಕ ಕ್ಲಿಪ್ ಕೊಡ್ತೇರೆ ಸೊ ಒಂದು ಬಾರಿ ಶೋಕ್ ಉಂಡು ಬಟ್ ಸಾನ್ವಿಗೆ ದಿಯರ್ ಅಬ್ಜಿ ಪೂರ ಜಾರ್ ಉಂಡು ಅದೇ ಶಾನು ಸೊ ಸಾನ್ವಿ ಅರ್ನಾತೆಗೆ ಕಂಟಿ ಕಂಟಿ ಅರ್ನಾತೆಗೆ ಗೊಬ್ಬೊಂದು ಪಡ್ ಸೊ ಬಾಕಿದ ಗಿಫ್ಟ್ಸ್ ಅನ್ನು ನಿಕ್ಲಿಗಿತ್ತೆ ಅಂತ ತೋಚ್ಪಾವೆ. ಫಸ್ಟ್ ಗಿಫ್ಟ್ ಒಂದು ನಮ್ಮ ರಾಜರ್ನ ಅಕ್ಕ ಕೊಡ್ತೀನಿ ಸೆಕೆಂಡ್ ಅಕ್ಕ ಚೇತನ್ ಅಕ್ಕ ಬಂದೆ ಸೊ ಮಸ್ತ್ ಶೋಕ್ ಉಂಡು ತುಲೆ ಒಂದುಲ ಹಾ ಒಂದುಲ ಕ್ಲಿಪ್ ತುಲೆ ಪತನ್ಲೆ ಪತನ್ಲೆ ನೀರ್ ಪತನ್ಲೆ ಒಂದೊಂಜಿ ಪ್ಯಾಂಟ್ ಅಂಗಿ ಕೊಡ್ತೀರಾರು ಚೇತನ್ ಅಕ್ಕ ಬಂದೆ ಸೊ ಬಾರಿ ಕ್ಯೂಟ್ ಉಂಡು ಮಸ್ತ್ ಉದ್ದಲ್ ಉಂಡು ಟೂಕಶ್ ಪಕ್ಕ ಪಾಡ್ಗ ಸೊ ಮಸ್ತ್ ಮಲ್ಲಲ್ ಉಂಡು ಡ್ರೆಸ್ ಕಂಫರ್ಟೇಬಲ್ ಉಂಡು ಬಾರಿ ಶೋಕ್ ಉಂಡು ಸೊ ಒಂದು first gift so ಮಾತೆಲ್ಲ ನಿಕ್ಲಿಗ್ ಝೂಮ್ ಹಿಡಿತೆ ಹಿಂದಿನ ಹಿಂದಿನ ಡ್ರೆಸ್ ಬೈದ ನನ್ ತೋಚ್ಪಾವೆ. ನೆಕ್ಸ್ಟ್ ಇತ್ತಂದು ರಾಜರ್ನ ಮಲ್ಲ ಅಕ್ಕ ಅಶ್ವಿನಿ ಅಕ್ಕ ಬಂದೆ ಆರು ಈ ಸ್ಕರ್ಟ್ ಬೊಕ್ಕ ಐಕೊಂದು ಟಾಪ್ ಅನ್ನು ಕೊಡ್ತಿರ್ತಲೆ ಬಾರಿ ಶೋಕ್ ಉಂಡು ಒಂದುಲ ಹಾರ್ಟ್ ಪೂರ ಉಂಡು ನೆಟ್ ಇಂದ ಏಂಜಲ್ ಪಂದ್ ಪೂರ ಬರುತ್ತೆ ನೆಟ್ ಬಾರಿ ಶೋಕ್ ಉಂಡು ಸೊ ಕ್ವೀನ್ the ಪೂರ ಒಂಜಿ ಉಂದುಂಡು ಬೊಕ್ಕ ಜೀನ್ಸ್ ಉಂಡು ಬಾರಿ ಶೋಕ್ ಉಂಡು ಒಂದುಲ comfortable dress so thank you ಅರೆಗ್ಲ ಎಂಗಲ ಸಾನ್ ಬಾಬಾ ಕ್ಲಿಪ್ ಪೂರ ತೂಪಿ ನೆಟ್ ಬಿಸಿ ಇಲ್ಲೇರು. ಅಂಚನೆ ಒಂದನ್ನ ಉಡುಪಿದ ಮಾಮಿ ಕೊಡ್ತೀನಿ ಸೊ ನಂದಿ ಮಾಮಿ ಬಂದು ಸೊ ನಮ್ಮ ನಮ್ಮ ವಿಡಿಯೋನು ಬುಡಂದೆ ತೂಪಿನಾರ ಆರೆ ಸೊ ಆರ್ ಕೊಡ್ತೀನಿ ಡ್ರೆಸ್ ಅತ್ತಲೆ ಒಂದೊಂಜಿ ಸ್ಕರ್ಟ್ ಐಕೊಂಜಿ top so cute ಉಂಡು ಒಂದುಲ ಅಂಚನೆ ಐಕೊಂಜಿ ಫ್ರಾಕ್ ಒಂದೊಂಜಿ ಫ್ರಾಕ್ ಬೇತೇನೆ ಸೊ ಬಾರಿ ಕ್ಯೂಟ್ ಉಂಡು ಮ್ಯಾವ್ ಮ್ಯಾವ್ ಸಾನ್ವಿ ಮ್ಯಾವ್ದ ಮ್ಯಾವ್ದ ಟಾಪ್ ಅದೇ ಮ್ಯಾವ್ದ ಫ್ರಾಕ್ ಅತ್ತೆ ಶೇಕಂಡತೆ ಕ್ಯೂಟ್ ಉಂಡತೆ. S next the gift ಒಂದು ಎಂಗಲ್ನ ಪಿನ್ನೆ ಆಂಟಿ ಕೊಡ್ತೀನಿ ಒಂದೊಂಜಿ ಸ್ಕರ್ಟ್ ಬಾರಿ ಕ್ಯೂಟ್ ಉಂಡು ತುಲೆ ಸ್ಕರ್ಟ್ ಐಕೊಂಜಿ ಟಾಪ್ ಈ ಸತಿ ಸಾನ್ವಿಗೆ ಸ್ಕರ್ಟೇ ಬೈದೀನಿ ಜಾಸ್ತಿ ಅದು ಸೊ ಶೋಕ್ ಉಂಡು ಮಸ್ತ್ ಒಂದಲ್ಲ ಅಂಚನೆ ಒಂದು ಕೂಡ ಪಿನ್ನೆ ಆಂಟಿಗೆ ಕೊಡ್ತೀನಿ ಒಂದೊಂಜಿ ಡ್ರೆಸ್ ಒಂದು ಬೀಚ್ ಪೋನ ಪಾಡ್ರೆ ಯಾರೇ ಬಂತೀರಿ ನೆಕ್ಕೊಂಜಿ ಹ್ಯಾಟ್ ಮಾತ ಬೈದಂತೇಳಿ ಸೊ ಬಾರಿ ಕ್ಯೂಟ್ ಉಂಡು ಒಂದುಲ. ಸೊ ಈ ಸತಿ ಜಿಗಿಮಿಗಿ ಡ್ರೆಸ್ ದಾಲ ಬೈಜಲ್ಲಿಗೆ ಮಸ್ತ್ ಕಂಫರ್ಟೇಬಲ್ ಡ್ರೆಸ್ ಬೈದಂಡೆ ಸೊ ಅಂಚೆ ಅದು ಮಾತ್ರ thank you. ಅಂಚೆನೆ ಕುಡೊಂಜಿ ಡ್ರೆಸ್ ಒಂದು ಮೇ ಬಿ ಒಲೋಲ ಆತನ ಒಂದು ಬಾಕ್ಸ್ ಓಕೆ ಒಂದು dress may be ಎಂಕಲ್ನ ಮಂಜುಳಾ aunty ಕೊಡ್ತೀನ ಸಂಧ್ಯಾ ಆಂಟಿ ಕೊಡ್ತೀನ ಗೊತ್ತುಜ್ಜಿ ಸಂಧ್ಯಾ ಆಂಟಿ ಕೊಡ್ದಿಪ್ಪೇರು ಮೋಸ್ಟ್ಲಿ ಸೊ ಸಾನ್ವಿಗೆ ಏಪಲ್ ಇಂಜೆಕ್ಷನ್ ಕೊರ್ಪಿರ್ತುಲಿ ಎನ್ನ ಚಿಕ್ಕಮ್ಮ ಸೊ ಹಾರೆ ಒಂದು ಸ್ಕರ್ಟ್ ಬೊಕ್ಕ ಒಂದ್ ಒಂಜಿ ಟಾಪ್ ಒಂದೆಲ್ಲ ಬಾರಿ ಕ್ಯೂಟ್ ಉಂಟುಲಿ ಮೆರೂನ್ ಕಲರ್ ಬೊಕ್ಕ ವೈಟ್ ಕಲರ್ ಬತ್ತದ ಬಾರಿ ಶೋಕೊಂಡು ಜುಟ್ಟು ಜುಟ್ಟು ಇದಾದಿತ್ತೀನಿ ಇದಾದಿತ್ತೀನಿ ಬಾಬಾ ಹಾ ಬೊಕ್ಕ ಬೊಕ್ಕ ಪಾಡ್ರೆ ಇರೇಗವೇ ಬೊಕ್ಕ ಶಾನುಗ್ ಬೊಕ್ಕ ಪಾಡ್ರೆ. ಅಂಚೆನೆ ಒಂದು ಡ್ರೆಸ್ ಎಂಕಲ್ನ ಜ್ಯೋತಿ ಆಂಟಿ ಕೊಡ್ತೀನಿ ಅಂಗನವಾಡಿದ teacher are so R ಕೊಡ್ತೀನಿ ಡ್ರೆಸ್ ಒಂದೊಂಜಿ ಫ್ರಾಕ್ ಅಂಚನೆ ನೆಕ್ ಒಂಜಿ ಪ್ಯಾಂಟ್ ಬೈತಂಡು ಇಂಚ ಪ್ಯಾಂಟ್ ಅಂಚನೆ ನೆಕ್ ಒಂಜಿ ಕೂಡ ಕೋಟ್ ಬೈತಂತುಲೆ ಸೊ ಬಾರಿ ಶೋಕ್ ಉಂಡು ಒಂದು ಪ್ಯಾಂಟ್ ಅಂಗಿಗೆ ನೆಕ್ ಒಂಜಿ ಉಲಾಯಿಗ್ ಬೇತೆ ಡ್ರೆಸ್ ಪಾಡ್ದು ಪಾಡ್ನಲ್ಲ ಬಾರಿ ಶೋಕ್ ತೋಜುಂಡು ಅಂಚನೆ ಒಂದು ಖಾಲಿ ಫ್ರಾಕ್ ಪಾಡ್ನಲ್ಲ ಬಾರಿ ಶೋಕ್ ಉಂಡು ಸೊ ರಡ್ಡ್ ಟೈಪ್ಸ್ ಮಲ್ಪೊಲಿ ನೆಟ್ ಈ dress so cute ಉಂಡು ಬಾರಿ. ಅಂಚನೆ ನೆಕ್ಸ್ಟ್ ಗಿಫ್ಟ್ ಎಂಗಲ ಮಂಜು ಚಿಕ್ಕಮ್ಮ ಮಂಜಮ್ಮ ಕೊಡ್ತೀನಿ ಅಂದು ಸೊ ಫ್ರಾಕ್ ತುಲೆ yellow colour the frock ಐಕ್ belt ಪೂರ ಬೈದಂಡು ಬಾರಿ ಶೋಕ್ ಉಂಡು ಸೊ ಬಾರಿ ಸಾಫ್ಟ್ ಎಲ್ಲ ಉಂಡು ಸೊ ಒಂದೊಂಜಿ ಡ್ರೆಸ್ ಮತ್ತೆ ಸಣ್ಣ ಇರೆಗ್ ಏತ್ ಡ್ರೆಸ್ ಬೈದನ್ ಬಾಬಾ ಜುಟ್ಟು ಪಾಡ್ನೆ ಎಂಗಲ ಸಣ್ಣ ಬಾಬಾ ಜುಟ್ಟು ಇರ್ಲಿ ಪಾಪ ಅರಿಗ್ ಜುಟ್ಟು ದೀಪು ಜನಮ್ಮ ಬಸ್ ಬೆಗಪುನ್ ಜಾಸ್ತಿ ಅರಿಗ್ ಅದಕ್ಕೋಸ್ಕರ ಜಾಸ್ತಿ ಅದು ಕಟ್ಟೆ ಮಲ್ಪುನಿ ಅನ್ ಕುಜಾಲ. ಅಂಚನೆ ಒಂದು ನಮ್ಮ ದೊಡ್ಡ ಕೊಡ್ತೀನಿ ಎನ್ನ ಪಪ್ಪನ ಅಮ್ಮ ಕೊಡ್ತೀನಿ ಒಂದು dress so skirt ಬೊಕ್ಕ ನೆಕ್ ಒಂಜಿ ಟಾಪ್ ಸೊ ತುಲೆ Cute ಉಂಡಲ್ಲ ಒಂದು ಸಾನ್ವಿಗ್ ಕೂಸಿನ ಮನೆಗೆ ಪಾಡಂ ಪೋರೆ ಮಸ್ತ್ ಡ್ರೆಸ್ ಆಂಡ್ ಅದೇ ಸಾನು ಕೂಸಿನ ಮನೆಗೆ ಪಾಡಂ ಪೋರೆ ಇರೆಗ್ ಏತ ಡ್ರೆಸ್ ಆಂಡ್ ಮಸ್ತ್ ಡ್ರೆಸ್ ಆಂಡ್ ಅತ್ತೆ ಓ ಹೋ ಹೋ ಈ ರೀತಿ ಊಲಲ್ಲಿ ಪಾಡುವರ ಅಂದು ಬಾಬಾ ಬಾಕ್ಸ್ ಇಡೋದಿಲ್ಲ ಬಾಬಾ ಬೊಕ ಓಲೋಲ್ ಪೋಪುಂಡಿರೆ ಜುಟ್ಟು ಬನ್ನಾಗ ದೀ ಓಡತೆ ಜುಟ್ಟು ಬನ್ನಾಗ ಒಂದ್ ಪೂರ ಪಾಡೋದೆ ಪಾಡೋಡತೆ ಅವೇ ಅಂಚನೆ ಒಂದೊಂಜಿ ಒಂದೊಂಜಿ doll guys puppy ನಾಯಿ ಒಂದು ಶೈನಿ ಕೊಡ್ತೀನಿ ನಿಕ್ಲು ವಿಡಿಯೋ ತೂದುಪ್ಪಾರ್ ಗಿಫ್ಟ್ ಕೊರ್ನಾಗ ಸೊ ಒಂದೊಂಜಿ ಅಲ್ಲಿ ಕೊಡ್ತೀನ ಒಂದೊಂಜಿ ಅಲ್ಲಿ ಕೊಡ್ತೀನಿ ಬಾರಿ ಕ್ಯೂಟ್ ಉಂಡು ಸಾನ್ವಿ ನೆಟ್ ಜಪ್ಪುನು ಇತ್ತೆ ಪರ ಒಂದೇನು ಪೂರ ಪತ್ತೊಂದು ಜಪ್ಪುನು ಸೊ ಬಾರಿ ಸಾಫ್ಟ್ ಉಂಡು ಸೊ ನೆಕ್ಸ್ಟ್ ಒಂದೇನು ಅಮ್ಮ ಕೊಡ್ತೀನಿ ಗೈಸ್ ಒಂದೊಂಜಿ ಟಾಪ್ ಬಾರಿ ಶೋಕ್ ಉಂಡು ಅಂಚನೆ ಕುಡಂಜಿ ಟಾಪ್ ಒಂದು ಕುಡಂಜಿ ಫ್ರಾಕ್ ತುಲೆ ಒಂದೆಲ್ಲ ಬಾರಿ ಶೋಕ್ ಉಂಡು ಸೊ ಪ್ರತಿಯೊಂದು ಡ್ರೆಸ್ ಎಲ್ಲ ಪಾಡಗ ಸಾನ್ವಿಗ್ ಬಟ್ ಇತ್ತೆ ವಾಶ್ ಮಂದಿಜ್ಜಿ ಆನೆ ನಿಕ್ಲಿಗೆ ಒಂಜಿ ತೋಜಾದ್ ಬೊಕ್ಕ ವಾಶ್ ಮನ್ಪುಗ ಅಂದ ಅದಕ್ಕೋಸ್ಕರ ಪಾಡ್ದಿಜ್ಜಿ ಲಾಸ್ಟ್ ಟೈಮ್ ಯಾನ್ ಲಾಸ್ಟ್ ಬರ್ಡೇದ ವಿಡಿಯೋಡು ವಾಶ್ ಪೂರ ಮಂತ್ ಪಾಡ್ದಿನ ತೋಜಾದಿತ್ತ ಬಟ್ ಈ ಸತಿ ಮಸ್ತ್ ಉಂಡು ಮರಿಯಲ್ಲತೆ ಅಂಚದ ನುಂಗುಜಿ ಅದಕ್ಕೋಸ್ಕರ ಇತ್ತೆ ನಿಕ್ಲೆ ತೋಜಾದೆ ವಾಶ್ ಮನ್ಪೊಡು ಒಂದೊಂಜಿ ಟಾಪ್ ಅಂಚನೆ ಕೊಂಚ ಅಡ್ಡಿ ತುಲೆ ಸೊ ಒಂದು ಬಾರಿ ಶೋಕ್ ಉಂಡು ಕ್ಯೂಟ್ ಉಂಡು ಅದೇ ಸಾನು ಫ್ಲವರ್ ಪೂರ ಉಂಡತೆ ಅಂಚನೆ ಸೇಮ್ ಕೊಡೊಂಜಿ ತೂವೊಂದು ಪಾರೆ ಅಂಚನೆ ಕೊಡೊಂಜಿ ಪರ್ಪಲ್ ಕಲರ್ ತಲೆ ಸೋಕಂಡಂದಲ್ಲ ಅಂಚನೆ ಐಕೊಂಜಿ ಕೊಡೊಂಜಿ ಶರ್ಟ್ ಸೊ ಇತ್ತೆ ಒಂದು ಈತೆ ಗೈಸ್ ಒಂದು ಈತೆ ಬೈದಿನ ಗಿಫ್ಟ್ಸ್ ತಿಯಾರ್ ನಿಕುಲ್ ಮಾತಾ so comment box ಬಾಡ್ಲೆ ಪ್ರತಿಯೊಂಜಿ ಡ್ರೆಸ್ ಎಲ್ಲ ಸಾನ್ವಿಗ್ ವೇರ್ ಮಂತ್ ತೋಜಾವೆ ಸೊ ಆಬ್ವಿಯಸ್ಲಿ ಯಾರು ಕೂಸಿನ ಮನೆಗೆ ಪೋಪೇರು ಒಂಜೊಂಜಿ ಡ್ರೆಸ್ ಪಾಡೋಂ ಪೋಲಿ ಯಾರು ನಾನು ಅದೇ ಸಾನು ಹೌದಾ ಅದೇ ದಾದೆ ಒಬ್ಬು ನಾವು ಒಂದೇನು ಪೂರ ಝೂಮ್ ತೋಜಾವೆ ಗೈಸ್ ತೂಲೆ ನಿಕುಲು ಮೂಲ ನಮ್ಮ ಕೇಕ್ ಕಟ್ಟಿಂಗ್ ರಾಜರೇನು ಕಾತಂದಿಲ್ಲ ರಾಜರ್ ಎಡಿಟಿಂಗ್ ಇಟ್ಟು ಬಿಸಿ ಇತ್ತೀರ ಸೊ ಅಂಚಾದ ಸಾನ್ವಿ ಕೇಕ್ ಏನು ಅಂತೀರಿ ಸೊ ಫೈನಲಿ ರಾಜರ್ಲ ಬತ್ತಿರ್ತೀರಿ ಗೈಸ್ ಮಾಮೂನ ಕೇಕ್ ಕಟ್ಟಿಂಗ್ ಪೂರ ಆಂಡ್ ಒಂಜಿ ಲಾಸ್ಟ್ ಒಂಜಿ ಫೋಟೋ ದೆಪ್ಪಗ ಅಂದ್ ಕುಲ್ದ ಎಂಕಲು ನಾನು ಎತ್ತೆ ಸೀದ ಎಂಕಲು ಅನಿಶನ ಬರ್ತಡೆಗೆ ಬತ್ತ ಇಲ್ಲ ಬತ್ತಿತ್ತೇರಕಲು ದುರ್ಸುಬಿಟಿಯಾ ದುರ್ಸುಬಿಟಿಯಾ ಸೈಡಾ okay correct Happy birthday, Anisha. God bless you. Happy birthday to ಮೂರ್ಲೆ ಮೂರ್ಲೆ birthday to you. Cut ಮಾಡ್ಲೆ Happy birthday to Hanika. Happy birthday to you. ಎನ್ನ ಪಪ್ಪನ ಚಿಕ್ಕಪ್ಪನ ಅಂಚನೆ ಸಾನ್ವಿ ಲಾಗಲೊಟ್ಟಿಗೂ ಸೇರೊಂದು ಒಂತೆ ಡ್ಯಾನ್ಸ್ ಪೂರ ಮಲ್ತೋಲು ಸೊ ಮಸ್ತ್ ಖುಷಿ ಆಂಡ್ ತೆಲ್ತು ತೆಲ್ತಲ ಸಾಕಾಂಡ್ ಸಾಂಗ್ ಪಾಡ್ರಾಯ್ಜಂಕಿ ಈ ವಿಡಿಯೋ ತಪ್ಪಂಡು copy right claim ಬರ್ಕೊಂಡು ಸೊ ಅದಕ್ಕೋಸ್ಕರ ವಾಯ್ಸ್ ಓವರ್ ಕೊರೊಂದುಲ್ಲೆ ಇನ್ನಿತೊಂಜಿ simple video guys ಇನ್ನಿತ video ಒಂಜಿ stand please like share subscribe ಮಲ್ಪ್ಲೆ ಅಂಚನೆ ಕಮೆಂಟ್ ಮಲ್ಪ್ಲೆ ನೆಕ್ಸ್ಟ್ ಲಾಗ್ ಇಡ್ತೇಕ stay tune tata bye.